Hi guys, welcome back to my YouTube channel Akhilesh Shetty. Hi guys, welcome back to my YouTube channel Akhilesh Shetty. Guys, ini ನೇಮದಲ್ಲಿ ಪುಲ್ಲ ಅಂಚ ಎನ್ನೊಟ್ಟಿಗೆ ಬಾಯಲುಲ್ಲೇರಿ ಮೇರ್ನ ಬುದಾರಿ ಪ್ರಥಮ್ ರೈ ಅಥವಾ ಮೇರ್ನೊಟ್ಟಿಗೆ ಗರ್ನಾಲ್ ಬಡ ಪೇರುಂಡು ತುಕ ಬಾವ ಗರ್ನಾಲ್ ಗೊರ್ಲೆ ಗಾಯ್ಸ್ ತಿಳು ಗರ್ನಾಲ್ ಇಂದು ಬತ್ತಿ ಇಂದು ಗರ್ನದು ಇತ್ತೆ ಎಂಚ ಸೂಪರ್ ಪೆಂತುಲೆ ಯಾನಿತ್ತೆ ಎರಡು ಕ್ಯಾಮರಾ ಮೊಬೈಲ್ ಗೊರ್ದು ಗಾಯ್ಸ್ ನಿಕ್ಲೆ ಗರ್ನಾಲ್ನಿ ಇಂಚ ನೆಲಟ್ಟು ದೀರ್ದುಲ ಬಡಪೊಲಿ ఒక మిత్తు దక్కల బడపలి మిత్తు దక్కల్న బడపడు తీర్ತು దక్కల్ನ బడపడు ಒಟ್ಟಾರೆ ನಮ್ಮ ಮೈನಿ ಸೂಗೊಡ್ದು ದಕ್ಕೊಡು ಅಂತೆ ಸುವರ್ಕ ಈ ಗಾಡಿ ಯಾರು ಈ ಗಾಡಿ ಅಕ್ಲೈ ಗೈಸ್ ರಕ್ತೇಶ್ವರಿ ದೈವದ ನೇಮಾಂಡಿ ಅನಕುಡ ಗುಲಿಗ್ಗೆ ಇದಕ್ಕೆ ಪಂಜುರ್ಲಿ ಈಗ ಭ್ರಾಂತ ದೈವದ ನೇಮ ಇರುಂಡು ಅಂಚೆತ ನನ್ನ ಲಕ್ಕದಿನ ತೇರನಾಗ ಒಂಜಿ ಗರ್ನಲ್ಲ ಒಂಜಿ ಶಾರ್ಟ್ ಎಲ್ಲ ಹೊಡಪ್ತಿರ್ನು ಶಾರ್ಟ್ ದಿನ ಬಕ್ಕದು ಇತ್ತ ಸುರುಕು ಗರ್ನಲ್ ದಿನ ಬಲೆ ಗೈಸ್ ಗರ್ನಲ್ ಹೊಡಪು ಸುರುಕು ಬಾ ಎಂಕಕ್ಕೆ ಮೇಲೆ ಕುಂಬರ್ನು ಅದು ಸುರುಕು ಸೂವರೆ ಕೂಡ ಸುರುಕು ಇಂಚ ಬರ್ತಡು ಅಂಚೂರು ದೂರ ಓಡ ಅಂತೆ ತಿರ್ತದ ಕಡೆ ಬಡ ಪಡ್ತಿಲ್ಲ ಬಡ ಐಜ ಒಬ್ಬ